ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗಳು ಸೊಲ್ಮೆಲು ಬಂದುಲೆ ಶ್ರೀಕೃಷ್ಣ ಪರಮಾತ್ಮೆ ಭಗವದ್ಗೀತೆಡೆ ಒಂಜಿ ಪಾತ್ರ ಪನ್ಪೇರು ಪರಿವರ್ತನೆ ಪನ್ಪಿನವು ಜಗತ್ತದ ನಿಯಮಗೆ ಪ್ರತಿಯೊಂದು ಕ್ಷೇತ್ರ ತುಂಡಲ ಪರಿವರ್ತನೆ ಆವೊಂದೇ ಉಂಡು ಒಂಜಾತ್ ಕಾಲಗೂ ಬೋಡು ಬೋಡಪ್ಪಿನ ಎತ್ವಾಸಲು ಆವೊಂದೇ ಉಂಡು ಒಂಜಿ ಎಲ್ಯ ವಿಚಾರ ಪನ್ಪುಂಡ ಕ್ರಿಕೆಟ್ದ ಲೋಕೊಂತುಂಡ ದುಂಬು ಟೆಸ್ಟ್ ಕ್ರಿಕೆಟ್ ಇತ್ತು 5 ದಿನದ ಕ್ರಿಕೆಟ್ 5 ಒಕ್ಕ ಒಂಜಿ ದಿನದ ಕ್ರಿಕೆಟ್ ಬರ್ತದೆ ಇಟ್ಲ ಸುರುಟು ಅಶ್ಪ ಓವರ್ದ ಪಂದ್ಯಲು ಬತ್ತನು ಐದು ಪಕ್ಕ ಕುಡಂತ ಕಮ್ಮಿಯಾಡು 5 ಓವರ್ದ ಪಂದ್ಯಲು ನಡಪರ ಸುರುಂಡು ಇತ್ತೆ ಇರುವವರು ಬಾರಿ ಜೋರುಡು ನಡ್ತೊಂದುಂಡು ಈ ಇರುವ ಪನ್ನಿನ ಸಂಖ್ಯೆಡೆ ಒಂಜಿ ವಿಶೇಷ ಉಂದೆನವೆ ನಮ್ಮ ಟಿವಿಲ ಅಂಚಿತ್ತಿನ ಒಂಜಿ ಪ್ರಯತ್ನ ಮಲ್ತೀನಿ ರಾತ್ರಿ ಪುಲ್ಯ ನಡುತ್ತೊಂತಿನ ಅಂಚಿತ್ತಿನ ನಾಟಕಲೇನು ಒಂಜಿ 20 ನಿಮಿಷ ಕನ್ನಡ ಸಾಧ್ಯ ಉಂಡಾ ಪನ್ನಂಚಿತ್ತಿನ ಪ್ರಶ್ನೆನ ಪಾಡೊಂದು ಜತ್ತು ಬಿದಾಂಡು ಸಾಧ್ಯ ಉಂಡು ಪಣ್ಣದು ಕರಿನ ರಡ್ಡು ಎಸಲಿಡು ಒಂದು ನಾಟಕ ಬಲೆ ಬುಲಿಪಾಲೆ ತೋಜಾದು ಕೊಡ್ತೀನಿ ಬಂದರೆ ಇನಿ ಒಂದು ನಾಟಕ ಬಲೆ ಬುಲಿಪಾಲದ ಮೂಜನೆ ಐಸ್ರದ ಎಸಲಿಡುಲ್ಲ ಈ ಮೂಜನೆ ಎಸಲಗ್ಲ ಮಾಮಲ್ಲ ಸಹಕಾರ ಕೊಡ್ತೀನಿ ಯಾರಂತ ಬಣ್ಣ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚತ್ರ ನೇತ ಪುದರೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲದಿನ ಜಾದರು ರೋಹನ್ ಕಾರ್ಪೊರೇಷನ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಐತ ಒಟ್ಟಿಗೂ ನಮ್ಮ ನಿಪಾನ್ ಪೇಂಟ್ಸ್ ಮರ್ಗಿಲ್ದ ಸಹಕಾರ ಸುಮಾರು ಜಂತಂಡು ಆ ಮಾತ ಸಹಕಾರ ನೆನವರಕ್ಕೆ ಮಲ್ತ ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ತೀರ್ಪುಗಾರನ ಪೀಠೋಡು ಮೂರ್ತಾತಿನ ಚಿತ್ತಿನ ಓಲಗಾತಿನ ಚಿತ್ತಿನ ಕಲಾ ಸಂಗಮದ ವಿಜಯಕುಮಾರ್ ಕೊಡಿಯಲ್ ಬಲ್ ರಂಚನೆ ಚಾಪರ್ಕ ಕೂಟದ ಲಯನ್ ತೆಲುಗದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿ ಕಾಟ್ರಲ್ಲ ನಿಕಲ ಮಾತೆರ ಪರ್ವಾದ ಮೋಕೆದ ಊಡಾಡಿ ಎದುಕೊಂಡು ಇತ್ತೆ ಕಲಕ್ ಕಲಾವಿದರನ್ನು ಎದುಕೊಂಡು ಚಿತ್ರ ಪೊರ್ತು ಕಲಕ್ ಜಪ್ಪರ ಉಲ್ಲೇರು ಕಲಾಶ್ರೀ ಬೆದ್ರ ಸಂಗತಿ ದಾದಂದ ಬಣ್ಣ ನಮ್ಮ ತುಳುನಾಡೊಂಜಿ ಪಾತೆರ ಉಂಡು ಈ ದಾನೆ 7 ತಿಂಗಳು ಪುಟ್ಟಿ ಲೆಕ್ಕ ಮಲ್ಪುವ ಅಂದು ದೆ ಬಂಡ ಒಂಜಿ ಬಾಲೆ ಪುಟ್ಟೊಡುಂದಾಂಡ 9 ತಿಂಗಳು 9 ದಿನ 9 ಗಳಿಗೆ ದಿಂಜೋಡಿಗೆ ಅವು ಪೂರ್ಣ ಪ್ರಮಾಣಡು ಬುಲೈನ ಚಿತ್ತಿನ ಬಾಲೆ ಅಂದು ನಮ್ಮ ಪನ್ಪ ಅಂಡ 7 ತಿಂಗಳದ ಬಕ್ಕ ಏಪಲ ಬಾಲೆ ಪುಟ್ಟರೆ ಸಾಧ್ಯ ಐಕತ್ರ ನಮ್ಮ ಬಾಯಿಕೆ ಪಾಡ್ನಾಗ 7 ತಿಂಗಳದ ಒಲೆ ಪಾಡೋಡು ಪನ್ನೊಂಚಿತನು ಇಂಜಿ ಲೆಕ್ಕಾಚಾರ ನಮ್ಮ ಹಿರಿಯಾಕುಲು ಈ ತುಳುನಾಡು ಮಲ್ತು ಬೈದರು ಪಾಡೊಂದು ಬೈದರು ಅಂಚನೆ ಒಂಜಿ ಪೊರ್ತುರ್ದು ದುಂಬು ಪ್ರೀ ಮೆಚ್ಯೂರ್ಡ್ ನಮ್ಮ ಇತ್ಯದ ಭಾಷೆ ಪನ್ಪ ಪೊರ್ತುರ್ದು ದುಂಬು ಬಹುಶಃ 7 ತಿಂಗಳ ಆತ 2 ದುಂಬೆ ಪುಟ್ಟಿನ ಒಂಜಿ ಬಾಲೆ ಅಪ್ಪೆ ಅಮ್ಮೆನೆ ದೂರ ಮಲ್ತಿನ ಹಿಡ್ದು ಬೊಕ್ಕ ಕುಡೂರಿನ ಕೈಕ್ ಕುಡೂರಿನ ಮಟ್ಟೆಲ್ ಬಾಲೆ ಸೇರುಣಿಗೆ ಬೊಕ್ಕ ದಾದಾಂಡು ತೂಕ ಎದುಕೊಲ್ಲೆ ಕಲಾಶ್ರೀ ಬೆದ್ರ ಅಮ್ಮ ಅಮ್ಮ ಗೋಪು ಅಮ್ಮ ಏ ಗೋಪು ಗೊಬ್ಬರ ಪೂಜಾನ ಅಲ್ಲ ಗೋಪು ಬೀಗ ಮಾಡ್ದಿರತ್ತಯ್ಯ ಎಂಗಿ ಕೋಪವಾ ಇನ್ನು ಅಮ್ಮ ಬತ್ತಿ ಬೊಕ್ಕ ಬಲ ಬಾಗಿ ಬಾಗಿಲ್ಲ ಮುನ್ನ ಪೋಯ್ ಮಂಗಿ ಅಮ್ಮ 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 నీకు మాకలు ఉలాయమంతనేట అతనాలి ఇచ్చినాట ಹೋಗಪ್ಪ ಜೋಡ್ ಮಾಡು ಬಲಂಬ ಜೋಡ್ ಓ ದೇವರ ನಬ ಹೊಸತದ ಪತ್ತದ ಬಲಿ ಮುನ್ನ ಇದೀ ತೊಲ್ಲೆ ಅಂತ ಪಾಪ ಬಾಲ ಪಾಪ ಅಲ್ಲ ಓ ರಾಮ ದಾಂತರ ಮಂತ್ ಪಾರ್ದನ ಅದು ಇಲ್ಲೂ ಏರ್ ಪನ್ಪನಿಂದ ನರಕ ಕಟ್ಟಾವನೇಟು ಇಂದೆ ತಲೆಕ ಹುಷಾರು ಏರ್ಲಪ್ಪ ಹೆಂಗೆ ಅಲ್ಲಿ ಆಸ್ಪತ್ರೆಯಲ್ಲಿ ಒಂದು ಬೇಲೆ ಮುಲ್ಲಾವೇತ ಬೇತದಾದ ಬೇಲೆ ಉಂಡು ಹೆಂಗೆ ಏರ್ ಪನ್ಪನೇ ಈತ ಗೊಬ್ಬಡು ನಿತ್ತನ ಈತ ಬಲ್ತೊಂದು ಬೋದು ಗೊಬ್ಬಡು ನಿತ್ತನ ಅವಳು ನರಕ ಕಟ್ಟೊಂದು ದೇವರೇ 30 ವರ್ಷ ಅಂಡು ಬಾಕಿದ ಜೋಕ್ಲೆ ಮದಿ ಮಾದು ಜೋಕ್ಲೆ ಜಪ್ಪನ ಪ್ರಾಯದ ಇದಕ್ಕೆ ಇದು ಜೋಕ್ಲೆ ಸಾಂಕುನ ಬಿಡು ಏನನ್ನ ಸಾಂಕು ನನ್ನದು ಐನ್ ಸಾಂಕೊಂಡ ಯಾವ ಹೆಂಗೆ ಅತ್ತು ಪಾಪ ದಾದ ಅನ್ಕೊಂಡು ಮಾತ ಜೋಕ್ಲೆಲ್ಲ ದೇವರ ಒಂದು ಜಲಕ ದೀತಾರ
పొల్లుడు కుసిటిత్తుండే యావేం కాతే కుసుమక్క ತಾನೇ ಬಾರಿ ಖುಷಿಟುಲ್ಲರು ಯಾನ್ ಕುಸಿಟಿತ್ತಲಕ ತೋಜುನ ತನಿಕ್ ಅತಿಯ ಕುಸುಮಕ್ಕ ಓ ಗೋಪಲ್ಲಿಯೇ ಗೋಪು ಗೊಬ್ಬರ పోతున్ ಬಾಲೆಲ್ಲ పోతేనా ಆಯಲ ಪೋತೆ ನನ್ನ ದಾತಪುರ ರಾಪಟದಿ ಒಂದು ಬರ್ರಂಡದ ಅದನ ಉಪ್ಪಡಪ್ಪ ಜೋಕುಲತ್ತ ಅಂಚಿ ಗೊಬ್ಬೊಂದು ಕುಸಿಟ್ಟು ಉಪ್ಪಡಾತೆ ಕುಸುಮಕ್ಕ ಇರ ಬೀಡಿಜ್ಜ ಬೀಡಿ ಬೀಡಿ ಒಲ್ತದೆ ಕೋಡೆ ಆಸ್ಪತ್ರೆಡ್ಲ ಬಾರಿ ಬೇಲೆ ಮಾಡೈತೆ ಅದ್ರ ಊಟ ಬೇಲೆ ಬೀಡಿ ಕಟ್ಟಿಯೆ ఒక కన్ను గుల్లరాజు ఈ బాలంటి గొప్పుగా జప్పుగా జెత్తిపోదు ಒಂಜಿ ನಾಲ್ ಕಟ್ಟಿ ಉಂಟು ಐನೊಂಜಿ ಕೊರಾವ ಗಡ್ಡು ಕಟ್ಟಿ ತಿರ್ಗಾಯರ್ಲ ಉಂಟಾವ ಯಾನ್ ಕಟ್ಟಿ ತಿರ್ಗಾಬೇಕ ನಡು ಕಟ್ಟಿ ತಿರ್ಗಾಯರುಂಡು ಕೊರು ದಾ ಬೊಕ ಇರುಪುಗೆರೆ ಕೊರಿ ಅಂದ ಪತ್ತೊಂದಲ್ಲ ಅವ ಇಜಿನಾಡ ಯಾನ್ ಬೂದು ಬಾತೇರ ಅಂದ ದೇ ಆ ಸಾಹೇಬೆ ನನ್ನ ಕಾಪೇನ ನಮಕ್ ನನ್ನ ಆಯನ ಬಾಯಿಡ್ ದಾದ ಮಾತಕ್ಕೆ ಏನಂ ಬರ್ರಂಡ ಬರ್ಪೇನ ಆಯನ ಬೇಲೆ ತಾವ್ ಓ ಪುಷ್ಪ ಒಂಜಿ ಕಲ್ಲಿ ನೂಲ್ದೇತ ನಾ ಆವಿ ಬರ್ಪೆ ಆಂಟಿ ಗೋಪು ಇರ್ನ ಮಗನ ಮಂಡೆ ಕಲ್ದಕ್ಕ ನೆತ್ತ ಅಂಜೆ ಪುಷ್ಪ ಕಾಸುವಿನ ಎಂಚಿನ ಕಾಸ್ಕೊನದು ಇಲ್ಲದಿಲ್ಲ ವಾಯ್ ಗೋನೆ ಬರ್ಬೇತ ಅಲ್ಲಿ ಸೊಂಟ ಪೊಲ್ತು ಮಾಡ್ಲೆ ಬಾಲೆನ್ ಪಾಪ ಬೆನ್ ಓಡೆ ರಾಪಾದಿನಿ ಒಳ್ಳೆ ಓಲ ಡೆಂಗಿ ಕೊಲ್ತೀನಿ ನಬೆ ಹೋಗಪ್ಪ ಬಲಬೇಡ ನೀನು ಬಲ ಅಂದ ಅಮ್ಮ ಸೊಂಟ ಪೊಲ್ತು ಅಮ್ಮ ನೀ ಅತ್ತ ನಿಂಗಂತ ಬಲ್ತೀನಿ ಐತಲ್ಲವೇ ಆಯ್ನ ಮಂಡೆ ಬರ್ಪಣ್ಣ ನಿಂಗಂತ ಬರ್ತೀನಿ ಹೆಂಗ ತೀರಂತ ಬರ್ಪುಣಿ ಗೊಬ್ಬು ಬರ್ಪುಣ್ಯ ನಿನ್ನಲೆಕ್ಕ ಗೊಬ್ಬು ಬರ್ಪುಣ್ಯ ಅಲ್ಲ ಬಾಯಿಗೆ ಅನ್ ಕೇಳ್ನೆತ್ತ ಉಪ್ಪುನೇ ಕಾಲು ಅಲ್ಲ ಬಾಯಿಗೆ ಕೇಳ್ನೆತ್ತ ಗೊಬ್ಬು ಪಾಪ ನಿನ್ನ ಪಾಪನ್ ಮಾತ ತೂದಾತು ನಿನ್ನ ಭಾಷೆ ಅಂತಾನೆ ಏನ ಮರ್ಯಾದೆ ಪುನಃ ಊರ್ದಾಕలేదు నేను కొండట లైకమ్మే సాగు ನಿಂಗ ಒಂದು ಸ್ವರ ಪತ್ತನ ಜಾಗ್ರತೆ ಇಲ್ಲದ್ರೆ ಬರಲಿ ಉಪ್ಪು ನೀರು ದಿಕ್ಕದು ಬೋಣ ಮರ್ಯಾದೆ ಚಂದ ನಾವು ಮರ್ಯಾದೆ ಚಂದ ಏರ ಮರ್ಯಾದೆ ಪತ್ತನ ಜಾಗ್ರತೆ ಸ್ವರದೆತ್ತನ ಜಾಗ್ರತೆ ಗೋಪು ಅಮ್ಮ ಹಾಕ್ಯಾರ ಬೇನವನುಂಡ ಕುಸುಮಕ್ಕ ಪುಷ್ಪ ದಾದಂಡಿರ್ದು ಬಾಲೆ ದಾಲೇಜಿ ಆಯ್ಚೂರ್ ಮಂಡೆ ಪೆತ್ತ ಆತನಿಗೆ ದಾ ತೊಂದ್ರೆಜಿ ಬಂಡೇರು ಇರು ಗೋಪುಗು ಸಮ ಪೆಟ್ಟು ಮಾಡ್ಯಾರ ಅಂದತ್ತೆ ಅಂಚತ್ತಿ ನಮ್ಮನ ಅಪ್ಪಗೂ ಪೆಟ್ಟು ಮಲ್ತೀನಿ ಆ ರಾಜನ ಮಗೆ ಕುಂಡಲ್ಲೈತೆ ಹಾಯಗೆ ಗೋಪು ಬೇನಂಡ ಬಿಲ್ಕೊಡ್ಚಾವ ನಿಕ್ಕ ತಿಂಡಿ ಕನದ ತಿಂಡಿ ತಿನ್ನವ ಅಮ್ಮ ಏನೊಂಚೂರು ಗೊಬ್ಬದು ಬಾರೋಡಿ ಸೊಂಟ ಪೊಲ್ತು ಮಾಡ್ಕೊಂಡು ಮುಜಿ ಕಸ್ತಾಯ ಬರಬೇ ಅಮ್ಮ ಪಣ್ಣ ಅಮ್ಮ
ಪಾಪ అక్క నమస్తే, పరిచయం అండి, యాన్ అనిల్ దాస్. ಡಾಕ್ಟರ್ ನನ್ನ ವೈಫ್ನ ಕಂಡೀಷನ್ ಇಚ್ಚೊಂಡು ಸಾರಿ ಅನಿಲ್, ಸದ್ಯದ ಪರಿಸ್ಥಿತಿ ದಾಳ ಪಂಡ್ರಾಪಜಿ ಬಿಕಾಸ್ ಯುವರ್ ವೈಫ್ಸ್ ಕಂಡೀಷನ್ ಈಸ್ ವೆರಿ ಬ್ಯಾಡ್. ಅರ್ನ ಗರ್ಭಕೋಶಡು ಗೆಡ್ಡೆಲ್ಲ ಬಾಲೆಲ್ಲ ಒಟ್ಟಿಗೆ ಎತ್ತಿನಿಡ್ದಾವರ ಎಂಗ್ಲಿಗೆ ರಡ್ಡೆಲ್ಲ ದೆಪ್ಪಡೋದು ಬರ್ತನು. ಬಾಲೆನಿ ಜಸ್ಟ್ 6 ಮಂತ್ ದೆತ್ತಿನಿಟ್ಟು ಪ್ರೀಮೆಚ್ಯೂರ್ ಅದು ಪುಟ್ಟಿನ ಬಾಲೆ ನಾರ್ಮಲ್ ಆದೀಚೆ. ಈ ಕಂಡೀಷನ್ಡ್ ಇವ್ರನ್ನ ಮಿಸ್ಸಸ್ ಬಾಲೆಲ್ಲ ಅರೆಲ್ಲ ಒಟ್ಟಿಗೆ ಕೇಳ್ದೋತಂದ್ರೆ ಮಸ್ತ್ ಕಷ್ಟ ಅವು. ಅಪ್ಪಂಡ ಡಾಕ್ಟರ್ ಇತ್ತೆ ಈನೇ ಡಿಸೈಡ್ ಮಾಡ್ಕೊಡು. ಡಾಕ್ಟರ್ ಡಾಕ್ಟರ್ ಇಂಕೆ ಏನು ಗೀತೆ ಇಂಪಾರ್ಟೆಂಟ್, ಬಾಲಿಗೆ ತಾಲ ವ್ಯವಸ್ಥೆ ಏರಿಯ ಮಂಪ್ಲಿ. ಡಾಕ್ಟ್ರೇ, ಈ ಬಾಲಿಗೆ ಜೀವ ಉಂಡು, ಐತೆ ಶರೀರ ಸಮಟ ಬಲ್ಲತ್ತದಚ್ಚಿ, ಎಂಕಲ ದಿಕ್ಕದ ಸಂದೇ ಇರ್ಲಚ್ಚಿ. ಈ ಬಾಲಿನ ಎಂಕ ಕೊರಂಡ ಯಾನ್ ಸಾಂಕುಲಿಯಾ? ಅಣ್ಣ ಇರ್ಬುಲಣ್ಣ ಯಾನ್ ಎನ್ನ ಬಾಲನ್ಲೆ ತೊಂಬರವೈದಿ ಬಾಲೆನ್ ಎಂಚನ್ನ ಯಾನತ ನಾನಿರ್ತೀನಿ ಮುಟ್ಟ ಸಾಕಿನಿ ಎನ್ನ ಬಾಲೆನ್ ನಾವು ಅಣ್ಣ ಆಯ್ಕೆ ಜೀವಡು ಏತು ಕೊರತೆ ಇತ್ತನಲ್ಲ ಆಯ್ಕೆ ಹೂವೇ ಕೊರತೆ ಬರಂದ ಲೆಕ್ಕ ಸಾಂಕದೆ ಅಣ್ಣ ಅಂಚತ್ತಕ್ಕ ಅಂಚತ್ ಬೇಡ ಅಣ್ಣ ಇದಾದ ಬಂಡಲಕ್ಕೆ ಏನ್ ಬೇಡ ಅಣ್ಣ ಆಯನೊಂದು ಏನಾರ್ದು ದೇತ ನೋಡ್ಸಣ್ಣ ಹಾಗೇನನ್ ಬಿಡ್ತು ಬೇತ ಲೋಕ ನಿಜ್ಜನ್ನ ಎಂಕ್ಲ ಆಯನ ಬಿಡ್ತು ಬೇತ ಲೋಕ ನಿಜ್ಜನ್ನ ಅಕ್ಕ ಯಾನ್ ಪಂಚ ಕೇಳ್ಲೆ ಪುಷ್ಪ ಓ ನಾ ಹೊರ ಬಲಗೆ ದಾದೆ ಕುಸುಮಕ್ಕ ದಾದಿ ನಮ್ಮನೆ ಬಬ್ಬ ಪುಷ್ಪ ಗೋಪಣ್ಣ ಬಾಲತೆ ಪುಷ್ಪ ಈರ್ದ ಮರ್ಲು ಬಾತೇನಿ ಗೋಪ ಈರ್ನ ಮಗೇನೆ ಎನ್ನ ಬಾಲತ ಆರನ್ನ ಬಂದ್ಬಿನಿ ಆರನ್ನ ಬಾಲಗೆ ಅರ್ಲೆ ತುಂದು ಹೋಗ್ತಿದ್ದೆ ಅವೆಂಚಣ ಆರ್ನ ಮಗ ನೀರ್ನ ಮಗ ಎಂಜ ಬಂದ್ ಪರೀರು ಅಕ್ಕ ಯಾನ್ ಪಂಚ ಕೇಳ್ಲೆ ಆನಿದನ್ನ ಕಂಡೀಷನ್ ಅಂಚೆ ಇತ್ತು. ಆ ಬಾಲನೇರಿ ಸಾಂಕೇರ್ ಕೊಡ್ತೀನಿ ಅಂದು ಅಂಡ ಇನಿ ಎನ್ನ ಇಲ್ಲದ ಪರಿಸ್ಥಿತಿ ಸರಿತಿ ಏಪ ಒಂಜಿ ಬಾಲಕ್ಕೆ ಜನ್ಮ ಕೊರ್ರ ಆಪುಜಿ ಬಂದ పొడిదికి తెరిండా ఆనిడిపకాల మనసుదులే కొరగొందుల అల్ల బేజర్తు రావందే ఆ విషయ నేనల్ల పండ్రపల్లి నెందిత్తన యాం బాయ్ తత ఆ విషయ పందుపోండు ಇತ್ತಲ್ಲ ಒಂಜೇ ಕಟ್ ಸೈಪ್ನೆಡ್ ತುಂಬಾ ಬಾಲನ್ ಎಂಕರ ತೂವೋಡು ಅಂಚನ ಹಾಸ್ಪಿಟಲ್ ಪೋಯ ಇನ್ಫಾರ್ಮೇಶನ್ ಕಲೆಕ್ಟ್ ಮಲ್ತೆ ಅಡ್ರೆಸ್ ತಿಕ್ಕಂಡು ಅಡ್ರೆಸ್ ತಿಕ್ಕನ್ ಬಂದು ಹೊರನೆ ಬರ್ಪನೆ ಎಂಚೆ ನೀವು ಬಾಲೆನ್ ಕೊನಪರು ಮೇರಿ ಇಚ್ಚನ ತಾಂಕೇರ್ತಾ ಐಕ ಅರ್ಥನೇ ಇಚ್ಚೆ ಹೊರನೆ ಬರ್ತಾರೆ ಬಂದು ಎಂಗ ಬಾಲೆನ್ ಕೊಡ್ತಾಡ ಪ್ಲೀಸ್ ನನ್ನ ಪೊಸಿಷನ್ ಅರ್ಥ ಮಂತಲೆ ಮೇಡಮ್ ಪ್ಲೀಸ್ ನನ್ನ ಪೊಸಿಷನ್ ಅರ್ಥ ಮಂತಲೆ ಸಾರಿ ಪ್ಲೀಸ್ ಕಾಲಿ ರಡ್ದಿಂದ ಮಟ್ಟ ಕಡಬಿಡ್ದು ಕೊರ ಕುಸುಮಕ್ಕ ಆ ಜನಂತೂನಾಗ ದಾದನ ಮಸ್ತ್ ಎಡ್ಡೆ ಜನ ತಂಚೆ ತೋಜುಂಡಿಯೇ ನಮ್ಮನ ಗೋಪನ್ ಕಡಪಣ್ಣ ಇರ್ದು ಆರ್ನ ಬಡೇದಿ ಹುಷಾರಾಪನ್ ಪಂದಾಂಡ 2 ದಿನದ ಮಟ್ಟಿಗೆ ಗೋಪನ್ ಕಡಪಗನೆ ಅಣ್ಣ 2 ದಿನ ಮಾತ್ರತೆ ತುಲೆ 2 ದಿನ ಮಾತ್ರಗೆ ಆಯನ್ ಕಡಪದ ಹುಷಾರಂಡ ಆ ಪುಣ್ಯ ನಮಕ್ಕೆ ತೇಸ್ ಕುಸುಮಕ್ಕ ಗೋಪನು ಕಡಪಗನೆ ಅದು ಭಾಳ ಜೈದೆಯ ಆಯನ್ ಹೇಳಕ್ಕ ಕುಸುಮಕ್ಕ ಗೋಪು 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 ಲಕ್ಕಲೆ ಏರ್ ಬೈತಾ ಇರ್ತಲೆಗೆ ಅಲ್ಲೇ ಈರ್ ನಾ ಮಾಮ ಬೈದೇನಿ ಗೋಪು ಇರದ ಕಾರಡ್ ಬೋಪನ್ ಮಂಡ ಇಷ್ಟ ಅತೆ ಅಲ್ಲ ಇರ ಕಾರ್ ಪಂಡ್ ಇಷ್ಟನೇ ಕಾರ್ ಬರ್ಪರೆ ಮಾಮನೊಟ್ಟಿಗೆ ಬರ್ಪರೆ ಪೋಯನಮ್ಮ ಪೋಯ್ ಇರ್ಬೋದಲ್ಲೇ ಅಮ್ಮ ಮೂಲಲ್ಲ ಇರ್ಬೋದಲ್ಲ ಅಣ್ಣ ಈರ್ನೊಂಜಿ ಫೋನ್ ನಂಬರ್ ತಿಕ್ಕೆ ಇನ್ನು ನನ್ನ ವಿಸಿಟಿಂಗ್ ಕಾರ್ಡ್ ಏಪಲ್ಲ ಕಾಲ್ ಮಾಡ್ಲಿ ಬರ್ಪೇನ್ ಅಮ್ಮ
ಅಮ್ಮ ಬರ ಗಾಪ ಮೂಲ ಅಮ್ಮ ಬಪ್ಪ ಬರಡು ಇರಲ್ಲ ಬಪ್ಪ ಅಮ್ಮ ಯಾರು പോയിനെ പാല പോയിനെ ಕುಸುಮಕ್ಕ ಇರ್ ಬುಲ್ ಪೊಡ್ಚಿ ಇರ್ದಲ್ಲ ಮಂಡೆ ಬೆಚ್ಚ ಮಲ್ ಪೊಡ್ಚಿ ಗಟ್ಟಿ ದಿನ ಕತೆ ಆ ಜನತ ಫೋನ್ ನಂಬರ್ ಅಡ್ರೆಸ್ ಮಾತಲ್ಲ ಉಂಡು ಅವೇ ಇರ್ದಲ್ಲ ಮಂಡೆ ಬೆಚ್ಚ ಮಲ್ ಪೊಡ್ಚಿ ಬರ್ಪೆ 2 ದಿನ ಬರ್ಪೆ అయిపోతున్నాయన శుద్ధి అయిపోతాయి ఆయన దెప్పునేజీ పోను దెప్పునేజీ అవి వచ్చి పోతున్నాయి గోప ఓ గోప వరబలంబే గోపు ಕುಸುಮಕ್ಕ ಯಾನೂರುತಿ ಅಮೂಲು ಯಾನೂರುತಿ ಅಂತ కొంచెం అమ్మని నెంబుజియా ఏతుంది కాపునియా పుష్పయాన ಕುಸುಮಕ್ಕ ಹೋದು 4 ದಿನ ಜಾಸ್ತಿ ಆತಿನ ಆತೈತ ಇರ್ತ ಈಗಂತ ಇರ್ನ ಅವಸ್ಥೆ ತುಲೆ ಪಂಜಿಗಳ ಸಮ ತಿನ್ಪುಜಾರಿ ಇರು ಇತ್ತಿನ ಪುರವಸ್ಥೆ ಅಂಚೆನೆ ಉಂಡು ದಾದಿರ್ನ ಅವಸ್ಥೆ పుష్పంగాల పుడిచెంకన బాల పోటీ ఎన్నుండి ఆయన రుతి ఏతుంది కొల్లు నీవులు రుతి ಕುಸುಮಕ್ಕ ನೀರ್ ಬರ್ಲೆ ಬರ್ಲೆ ಕುಸುಮಕ್ಕ ಬರ್ಪೇರ ಅಂದೆ పోతున్నాయన శుద్ధించ ఆయన పోతున్నాయన పోన్ల సరి జనత్ పాన్ పోపు చెంచిన వచ్చాపు చెత్త పోపో ఒరబలే మగ ఒరబలే అమ్మకి ఎన్నుండతే దాయకుంది మగ అర్థాపు చేయ అమ్మకు దాన్ని అప్పని ఎన్ని జమ్మకు ಗೋಪಬೋದು ಕೆಲವು ಸಮಯ ಅಂಡತ್ತೆ ఆయన అప్పే హుషారండు పందు ఆయనొల్ల అవులే కుల్లయ్యరా పుష్ప యాన్ పోన్ అనుకున్నా పోన్లో పోపుచి ಒಂಜಿ ಪಾನ್ ಮನ್ಪು ಒಂಜಿ ಪಾನ್ ಅನ್ಪು ಬಾಲೆ ಎಂಕೇನ ಮನ್ಪುಗೆ ಬರ್ವೆ ಕುಸುಮಕ್ಕ ರಿಂಗ್ ಅಪ್ಪುಂಡು ಆಪುನ ಹಲೋ ಪಾತೇವಿ ಚೇರಿಯ ಪುಷ್ಪ ಪಾತೇವಿ ಕುಸುಮಕ್ಕ ಅವ ಯಾ ಪಂಡಿಜನ ಪುಷ್ಪ ಏನ ಬಾಳೆ ಬರ್ತೇನೆ ಪಂಡಿಜಾನ ಅನ್ನ ಏನ ಗೋಪೋಲೆನ ಬತ್ತೇನ ಬಾಳೆ ಬತ್ತೇನ ಗೋಪೋ ಓ ಗೋಪೋ ಆಯ್ ಓಲೆ ಏನ ಬಾಳೆ ಬರ್ಪುನದ ಓಜಾಯ್ ಓಲೆನ ನೆಟ್ಟೊಂದು ಕಾಸು ಉಂಟು ತೊಲೆ ಕಾಸು ಬರ್ಚಾನೆ ಇಂಕೆನ್ನ ಬಾಳೆ ಬೋರ್ಡ್ ಬರ್ತದೆ ಇವರ ಎಂಕೆನ್ನ ಬಾಳೆ ಬೋರ್ಡ್ ಅನ್ನ ಕಾಸು ಬರ್ಚಿಂದ ಪುಷ್ಪ ಇಯ್ಯಲ್ಲ ಪನ್ನ ಅಂದಣ್ಣ ಬಾಲೆನ್ 2 ದಿನ ಕಂದು ಪತ್ತಂಬೋತರದ್ದು ಎಂಕಲು ಲೆತಂಬಲೆನ್ನ ಎಂಕಲು ಕಾಸು ಬರ್ಚಣ್ಣ ನಿಕಲು ಕಾಸು ಕೊಡ್ತೇನೆ ಬಾಲೆ ಲೆತಂಬರ ಎಂಕಲು ಬಾಲೆ ಕಲ ಮಾರ ರೀಚಣ್ಣ ಎಂಕಲು నేను పంపించు కేల్నే నెట్ ಅನ್ನಂತ ಸ್ವಾರ್ಥಲುಂಡು ಗೋಪು ಇಲ್ಲಕ್ ಬತ್ತಿನ ಹಿಡಿದು ಬೊಕ್ಕ ಎನ್ನ ಬೊಡಿದಿ ಪೂರ್ತಿ ಗುಣಾಯಲ್ಲ ನಿಕ್ಲ ಪದೇ ಕಾಲ್ ಬರಂದಿತ್ತು ಏನು ಅವಾಯ್ಡ್ ಮಾಡ್ತಂದಿತ್ತೆ ಸಮ್ ಸಾರಿ ಗೋಪುನ ಬದಲಿಗೆ ಈ ಕಾಸು ಅಂತಿದೆ ತೊಲೆ ಅಣ್ಣ ದಮ್ಮಣ್ಣ ಇನ್ನ ಕಾರ್ ಬರ್ತೇನೆ ಏನ ಬಾಲ ಅತ್ತಿ ನೆಂಕೆನ ಕಾರ್ ಕೊಡ್ತಾನೆ ಕುಸುಮಕ್ಕ ಅಂದ್ರೆ ಪುಷ್ಪ ಈ ಬನ್ನಿ ಅಣ್ಣ ಕಾಸು ಕೊಡ್ಚಣ್ಣ
ಇರು ದಮ್ಮಯ್ಯನ ಗೋಪುಲಂಜಿ ಲೆದಂಬಲ್ಲಣ್ಣ ಪ್ಲೀಸ್ ಅಣ್ಣ ಮುಲ್ತ ಈ ಜೀವನ ಮೆತ್ತಿ ನಿಖಲ್ ಇರ ಜೀವ ಇಲ್ಲದ ಜೀವನ ಮಿತ್ತ ಅಣ್ಣ ಅಣ್ಣ ಪ್ಲೀಸ್ ಅಣ್ಣ ಅಂದ್ರೆ ಎನ್ನ ಪಾತ್ರಕ್ಕೆ ಅಂತ ನಮ್ಮ ಮೇರಿ ಇನ್ನೆಲ್ಲ ಬಿಡ್ತೇವೆ ಅಣ್ಣ ಅಣ್ಣ ಬಾಲನಂಜಿ ಲೆದಂಬಲ್ಲಣ್ಣ ಅಣ್ಣ ಏ ಏ ಬೂದಿಗಸ್ತಯ ಉತ್ತಮ ನಾಯಿ ಏ ಕುಸುಮಕ್ಕ ಕುಸುಮಕ್ಕ ದಾಲಾಪುಜಿ ಕುಸುಮಕ್ಕ ಗೋಪು ಬರ್ಬೇಕು ಕುಸುಮಕ್ಕ ಆ ಜನದ ಫೋನ್ ನಂಬರ್ ಅಡ್ರೆಸ್ ಮಾತೆಲ್ಲ ನಡುಂಡು ನಮ್ಮ ಪೊಲೀಸ್ ಕಂಪ್ಲೇಂಟ್ ಕೊಡ್ಕ ಕುಸುಮಕ್ಕ ಕುಸುಮಕ್ಕ ಇಲ್ಲ ದಾಲಾಪುಜಿ ಕುಸುಮಕ್ಕ ಇಜ್ಜಿ ಕುಸುಮಕ್ಕ ಬರ್ಬೇಕು ಕುಸುಮಕ್ಕ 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 ಕಲಾಶ್ರೀ ಬೆದ್ರ ಮೊದಲನೇ ತೀರ್ಪು ಖಂಡಿತವಾದ ಕುರ್ಕೊರ್ ಬೈತ ಬಗಿಟ ಅಂತಾಲ ಪಂಡ್ರೆ ಬಾಬುಜಿ ಅಂಡ್ ಈ ಒಂಜಿ ಕಾರ್ಯಕ್ರಮ ಒಂದು ನಾಟಕ ಬಲೆ ಬುಲಿಪಾಲ್ಯದ ಒಂಜಿ ನಿರೂಪಕೆ ಆದ ಐಡ್ಲ ವಿಶೇಷವಾದ ಕಾರ್ಯಕ್ರಮದ ಸಂಯೋಜಕೆ ಆದ ಒಂಜಿ ಪಾತ್ರ ಪಂಡ್ರೆ ಬೈಕ್ವೆ ರಡ್ಡಿ ಎಸಲಿಡು ಪಂಡ 2 ವರ್ಷದಲ್ಲೈ ಈ ಒಂದು ನಾಟಕ ಬಲೆ ಬುಲಿಪಾಲೆ ಲಕ್ಷ ಇಲ್ಲಲೇನು ಅತ್ತಂದಾಂಡ ಲಕ್ಷ ಜನಕ್ಲೆಗ್ ಮುಟ್ಟುದು ಐಡ್ಲ ವಿಶೇಷವಾದ ಕೋಟಿ ಉಡಲ ಗಂತಗ್ ಮುಟ್ಟುದು ನಾಂಡ ಐ ಕಾರಣ ಒಂಜಿ ಇಂಚಿತಿನ ಕೂಟ ಎಂಚಿತಿನ ಕಲಾವಿದರು ಎಂಚಿತಿನ ಅಭಿನಯ ಎಂಚಿತಿನ ವಿಚಾರ ಅಂದ ಒಂದು ಪಾಠ ಸೀದಾ ತೀರ್ಪುಗೇನು ಐದು ತುಂಬ ಒಂಜಿ ಪುದರಂಜಿ ಬನಲ್ಲೆ ಸುಧಾಕರ್ ಬೇದ್ರು ರಮೇಶ್ ಶೆಟ್ಟಿ ಮಿಜಾರ್ ಚೇತನ್ಜಿ ಪಿಲಾರ್ ರಕ್ಷಿತಾ ಸುಧೀರ್ ನಂದಳಿಕೆ ತ್ರಿಶೂಲ್ ಸಿ ಪ್ರಥಮ್ ಮಾರೂರು ವೀಣಾ ಕಲ್ಯ ಸೂರಜ್ ಫರಂಗಿಪೇಟೆ ಸವ್ಯರಾಜ್ ಕಲ್ಲಡ್ಕ ನಿರ್ದೇಶನ ಇರು ಚೇತನ್ ಪಿಲಾರ್ ನನ್ನ ತೀರ್ಪು ನಿಗಳಿಗೆನ್ವೆ ಡಾಕ್ಟರ್ ಹಿಡ್ದೆ ಶುರು ಮಾಡ್ತಂದಲೆ ಕಲಾಶ್ರೀ ಬೇತ್ರ ಬಂದಾಗ ಯಾಪಲ ಇಂಕ್ಲಿಗೆ ಒಂಜಿ ಕೆ ಬಿ ಸರ್ತಾಪು ಯಾಪಲ ವರ್ಷಲ ಈ ಸರಿ ಯೋಶೆಟ್ರ್ ಇಜ್ಜೇರು ವಿಶ್ವಯ್ ಆಂಡ ಕೊರತೆ ತೋಜ್ಜಿ ದಾಲ ಐನು ಸಮರ್ಥವಾದ ಆ ತಂಡದ ಪುದರ್ನ ಖಂಡಿತವಾದಲ ನಿಖಲು ಓರ್ತಾರೆ ಒಕ್ಕ ಚೇತನ್ ಪಂಡಿ ಕೂಡಲೇ ಎಂಕ್ಲೆಗ್ ಯಾನ್ ಇತ್ತೆ ಪನ್ನಿ ವಿಜಯರ್ಡ ಅಂಚಿನ ಪಾತ್ರಲು ಮಾತ ಒಂಜಿ ಲೀಲಾಜಾಲವಾದ ಅಭಿನಯ ಮಲ್ಪರು ಓಲ್ಲ ಅತಿರೇಕ ತೋಜ್ಜಿ ಒಂಜಿ ಕಲಾವಿದನ ಒಂಜಿ ಕೆಪಾಸಿಟಿ ಅವು ಆ ಕೆಪಾಸಿಟಿ ಐನು ಕೆಲವು ಸರ್ತಿ ಅಂಚಿನ ಪಾತ್ರೋಡು ಬುಡ್ದು ಬಿಡ್ಪೇರು ಕೆಲವು ಸರ್ತಿ ಗೊತ್ತಾವಂದೆ ಕಾನ್ಸಂಟ್ರೇಷನ್ ಹೊಡಿಬೋದು ಇರು ಒಂಜನೇ ಗಟ್ಟಿ ಹಿಡಿತವನು ಪತ್ತೊಂದು ಆ ಪಾತ್ರವನ್ನು ಕಡೆ ಮುಟ್ಟಲ್ಲ ಕ್ಯಾರಿ ಮಲ್ದಾರ ಆಯ್ತು ಒಟ್ಟಿಗೆ ಸಮರ್ಥವಾಯಿನ ಒಂಜಿ ಅಪ್ಪೆನ ಪ್ರೀತಿದು ನಿತ್ತು ಓಲಜ್ಜಿ ಒಂಜಿ ಲೀಲಾಜಾಲವಾದ ತೋಜ್ಪಾದರ ಅಪ್ಪೆ ಪಂಡದಾದ ಕಣ್ಣಿಗೆ ತೋಜಿನ ದೇವೇರ ಅಪ್ಪೆ ಆ ಅಪ್ಪೆನ ಪ್ರೀತಿ ವಾತ್ಸಲ್ಯದ ನಡುಟು ದೇವೇರ್ನ ಮೈ ಮೇಲೆ ಕಮ್ಮಿ ಐನು ತೋಜಾದರ ಒಂಜಿ ಅಪ್ಪೆ ಮಗನ ಏತ್ತು ಮೋಕೆ ಮಲ್ಪಾಲು ರಾತ್ರಿ ಪಗೇಲು ಏತೋ ಕತೆಗಳು ನಮ್ಮ ಕೇನುವ ಐಟು ಇಂದಲ ಒಂಜಿ ಕತೆ ಏರೆಗ್ಲ ಬುಡ್ಚಾದಿನ ಒಂಜಿ ಬಾಳೆನ ಕಂತದು ಅವು ಎಂಕು ಬೋರ್ಡು ಒಂದು ಸಾಂಕದು ಅವು ಕೈತತ್ತು ಪೋನಾಗ ಆಪಿನ ಬೇನೆ ಆ ಬೇಜಾರನ್ನು ಅದ್ಭುತವಾದ ಅಭಿನಯ ಮಲ್ದಾರ ನಂದಳಿಕೆಯರು ವರ್ಷ ಲೈರ್ನ ಈ ಸರ್ತಿಂದ ವರ್ಷ ಲೈರೊಂಜಿ ಅದ್ಭುತ ಕಲಾವಿದೆ ಐತಿಗೆ ಸಪೋರ್ಟಿಂಗ್ ನಮ್ಮ ಚೇತನ್ನ ಮಗೆ ಪಾದಾರ್ಪಣೆ ಬಾಲ ಕಲಾವಿದೆ ಅದು ಪಪ್ಪನ ಆ್ಯಕ್ಟಿಂಗ್ ಅವು ಬರ್ಚಿ ಈ ಆ್ಯಕ್ಟಿಂಗ್ ಮಲ್ಪ ನೋಡ್ತೀನಿ ವೀಣಾ ಸೇರೊಂದೇರು ಅಂದು ವೀಣಾ ಬಾರಿ ಶೋಕ್ ಮಲ್ದಿರಾರು ಆರು ಬಾರಿ ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಒಂಜಿ ನಿರಕರೆಟ್ ಒಂಜಿ ಸಪೋರ್ಟ್ ಒಂಜಿ ಧೈರ್ಯ ಕೊರಪು ಒಂಜಿ ಮಾತಿಕಟ್ಲೊಪ್ಪೇರು ಪ್ರತಿ ಒಟ್ಟಾರೊಡತುಲೆ ಇರ್ ಪೊಡೆ ಚಾಕ ಅವು ದಾಲಾಪಜಿ ಒಂಜಿ
ಸೈಡ್ ಒಂಜಿ ಕ್ಯಾರೆಕ್ಟರ್ ಯಾಪಲ ಬರ್ಪುನ ಆ ಕ್ಯಾರೆಕ್ಟರ್ನ ಸಮರ್ಥವಾದ ಅಭಿನಯ ಮಲ್ದೇರು ಪಕ್ಕ ಸೂರಜ್ ಬನ್ನಗನೆ ಇಂಕ ಒಂಜಿ ಭಾರಿ ಶೋಕದಾರನ ಬೆಲ್ಟ್ ಆ ಲುಕ್ ಒಂಜಿ ಮಲ್ಲಕ್ಲ ಇಲ್ಲಾರ್ದು ಬತ್ತಿಲೆಕ್ಕ ಒಂಜಿ ಬೊಡಿದಿನ ಅವು ಮಾತ ಪೂರಕವಾದ ಈ ಸ್ಕ್ರಿಪ್ಟ್ಗೆ ಒಂದು ಆತನ ಒಂಚೂರು ಕಂಕ್ಲೂಷನ್ ಕೊಡಲ್ಲ ಒಂಚೂರು ಚೇತನ್ ಒಂಚೂರು ಪವರ್ಫುಲ್ ಕೊರ್ತೊಲಿಂದು ಎನ್ನ ಅನಿಸಿಕೆ ಒಂಜಿ ಕಂಕ್ಲೂಷನ್ ಆಯ್ಕದ ಆದಾಲ ಒಂಜಿ ಪರ್ಮನೆಂಟ್ ಒಂಜಿ ತಿಕ್ಕುಲೆಕ್ಕ ಎಂಕ್ಲೆಗ್ ಸಮಾಧಾನ ಆಪಿಲೆಕ್ಕ ಬಟ್ ಎಡ್ಡೆ ಆತನ ನೆಕ್ಸ್ಟ್ ಕುಡಲ ಒಂಜಿ ನಿರ್ದಲ ಪವರ್ಫುಲ್ ಚೇತನ್ ಒಂಜಿ ಬೇತೆ ರೀತಿಡು ಪಿಳಾರದ ಲೆಕ್ಕ ಉಂತಾದು ಅಜ್ಜಿ ನಿಕ್ಲಟ ಕೆಪಾಸಿಟಿ ಉಂಡು ನಿಕ್ಲೆ ಪನ್ನೊಡುಂದು ಇಜ್ಜಿ ಅಂಚಿನ ಒಂಜಿ ಶೋಕದ ತಂಡ ಬಾರಿ ಪೊರ್ಲುದ ತಂಡ ಪ್ರಬುದ್ಧ ತಂಡ ಅಂತ ಪನ್ಪೆ ಆಲ್ ದ ಬೆಸ್ಟ್ ಸೊಲ್ಮೆಲು ವಿಜಯಣ್ಣ ಕಲಶ್ರೀ ಬೆದ್ರ ನಮಸ್ಕಾರ ಮಾತ್ರೆಗಳ ವಿಶೇಷ ಚೇತನ ಪಾತ್ರಡು ಚೇತನ ಎಕ್ಸ್ಪರ್ಟ್ ಎಡ್ಡೆ ಅಭಿನಯ ಚೇತನ್ನ ಅಪ್ಪೆನ ಐದು ಬಕ್ಕ ನಿರೆ ಕರೆತಾರಲ್ಲ ಇಲ್ಲ ಸ್ತಿಕ್ಕದಿನ ಅವಕಾಶನ ಸೂರಜ್ಲ ಎಡ್ಡೆ ಬಳಕೆ ಮಲ್ತಂದರೆ ಎಡ್ಡೆ ಇತ್ತಂಡ ಅಭಿನಯ ಎಡ್ಡೆ ಇತ್ತಂಡ ನಾನು ಒಂದುವೇ ಪನ್ಪೇನೆ ನ್ಯಾಚುರಲ್ ಬೋರ್ಡ್ ಉಂಡು ಬಣ್ಣ ಅಪ್ಪೆನ ಪಾತ್ರೋಡು ನಾರ್ಮಲ್ ಒಂದೇನೆ ಇರೆಗ್ ನಾಟಕೀಯವಾದ್ಲ ಪಾತ್ರೋಲಿ ಒಂಜಿ ಏರನ್ಲ ಪಾತೆರ್ನ ತೂದು ಮಲ್ದಿನೆ ಅವು ಅಂದ ಕ್ಯಾರೆಕ್ಟರ್ ಉಂಡ ಅಂಚ ಪಾತೆರ್ನ ಉಂಡ ಅವಿನ ತೂದು ಮಲ್ತನ ನ್ಯಾಚುರಲ್ ಏನು ಪನ್ಪಿನಿ ಒಂದೇ ನ್ಯಾಚುರಲ್ ಪನ್ಪಿಂದ ಅದು ಮಂಡ ಒಂದೇನೆ ಇರೆಗ್ ಆರ್ಡಿನರಿ ಆದ್ಲ ಮಲ್ಪೊಲಿ ಇಂದು ಡೈಲಾಗನ್ನು ಆರ್ಡಿನರಿ ಅದು ಅಂತ ಓಲ್ಡ್ ಸ್ಟೈಲ್ ಇಡ್ಲ ಪನೊಲ್ಲಿ ಬಟ್ ಅವು ಬುಡ್ದು ನ್ಯಾಚುರಲ್ ಒಂದೇನು ನಾಡ್ದು ಪತ್ತದವೇನು ಟ್ರೈನಿಂಗ್ ಮಲ್ತಿನ ಮಸ್ತ್ ಖುಷಿ ಅಂಚದ ಪಾತ್ರ ಮಲ್ಲ ಚೇತನ ಎತ್ತೊಂದು ಪೋದಿತ್ತಾರೆ ಎಂಗ್ಲ ಪ್ರಾಕ್ಟೀಸ್ ಆಪುನಲ್ಪ ಒಂಜಿ ಹಾಲ್ದಲ್ಪ ಪೊಂಜ ಉಲ್ಲೇರಲ್ಪ ಕ್ಲೀನಿಂಗ್ ದಾರ್ ಮೇರೆಂದು ಪ್ರಾಕ್ಟೀಸ್ ಅನ್ನ ತೂದಿತ್ತೇರಿಗೆ ಅಂಚ ಎಂಡ ಪಂದಿತ್ತೇರೆ ಅಂದ್ ಎಂಡ ಪಂದಿತ್ತೇರೆ ಅಂಚ ಮುರನಿ ಪ್ರಾಕ್ಟೀಸ್ ಆನಾಗಲ್ಲ ಎತ್ತೊಂದು ಪೋತೋಷ್ಪಾಯರ್ ಬಟ್ ಎಂಗ್ಲ ಅರ್ಡ ಪಂತಜ ಬಟ್ ಆರು ಕುಲ್ದು ಪಾತೆರ್ನಾಗ ಆರು ನಡಪನಾಗ ಒಂಚೂರು ಮೇರಾರೆ ನಂಚಿಂಚಿ ತಿರ್ಗಾದ ಒಂಚೂರು ಪಾತೆರ್ ಪಾದ ಹೆಂಗೆ ಒಂಚೂರು ಅಬ್ಸರ್ವ್ ಮಾಡ್ತಾರೆ ಒಂಜಿ ದಿನಕ್ಕೆ ಮಾತ್ರ ಬೊಕ್ಕ ನಮ್ಮ ಅಂತ ಮೇರ್ ಕಲ್ಪಯರ್ ಚೇತನ ರೈಟ್ ಎಡ್ಡೆ ಅಟೆಂಪ್ಟ್ ಗುಡ್ ಲಕ್ ಸೊಲ್ಮೆಲು ಕಲಾಶ್ರೀ ಬೆದ್ರದ ಈ ಕಲಾವಿದರಿಗೆ ಅಂಚನೆ ನಮ್ಮ ಪುಗಾರ್ತದ ರಡ್ಡು ತೀರ್ಪುಗಾರರಿಗೆ ಇಡೀ ತಾಂತ್ರಿಕ ವರ್ಗದ ಕಲೆಗೆ ನಮ್ಮ ಪ್ರಾಯೋಜಕರಿಗೆ ಅಂಚನೆ ತೂಯಿನ ನಿಕಲೆಗೆ ಮಾತಿರಗಲ ಒಂಜೇ ಪಾತ್ರೆಡು ಸೊಲ್ಮೆಲು ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ಬಲ